ಟೈಮಿಂಗ್ ಮಾತೆರೆಗಳ ತುಳುವನಾಡು ಚಾನೆಲ್ಗೆ ಸ್ವಾಗತ. ಒಂದು ಜಾತ್ರೆ ಪುರ ಮುಗಿದಾದ ಹಿರಿಯರ್ಕಲಿ ಒಂಜಿ ಬಡಿಸೋನ ಶಾಸ್ತ್ರ ಉಂಡು. ಯಾನ್ ಪಂದಿತ್ತ ವರ್ಷ 2 ಸರ್ತಿ ಇಂಕ್ಲು ಬಳಸುವ ಒಂದು ಪಂಡ ಒಂಜಿ ಪರ್ಬದಪ್ಪ ಬೊಕ ಒಂಜಿ ಜಾತ್ರೆ ಟೈಮ್ ಉಂಡು. ದಾಲಜ್ಜಿ ಬಜಿಲ್ ಪುರ ದಾಲ ಪಾಡ್ರೆಜ್ಜಿ ಖಾಲಿ ಕೋರಿ ಮೀನ್ಡೆ ಬಳಸೋಣ. ಒಂದು ತಲೆ 9 ವರ್ಷ ಪರತ್ತು ಸೀರೆ ಪಂಡ ಎಂಕ್ಲ ದೊಡ್ಡನ ಅವೇನು ಕುಳಿಕ್ಲೆ ಬಳಸೋಣ ಆಗಲೇ ಬಳಸೋನಾಗ ಆರ್ನ ಸೀರೆನೇ ದೀಪುನು ದಾರೆ ಸೀರೆ ಆರ್ನ. ಬೊಕ ಒಂದು ಲಾಸ್ಟ್ ದಾನಿ ಎಂಕ್ಲೆ ಒಂಜಿ ಎಲ್ಲೆಡೆ ಒಂಜಿ ಡಿನ್ನರ್ ಮಲ್ದಿತ್ತ ಮಾತ ಅನುನ ಮದ್ಮೇಡ್ದಲ್ಲ ಮಲ್ದಿಚ್ಚತ್ತ ಅಂಚ ಪನ ಇಲ್ಲದಕುಲೆ ಬೇತೇರ್ಲ ಇತ್ತಿಜೇರು ಮಸ್ತ್ ತುಲೆ ಏರ್ ಪೂರ ಬೈದೇರ್ನ ಪೂರ ನಿಕುಲು ತೂಲೆ ಅಂಚನೆ ದಾದ ಪೂರ ಸ್ಪೆಷಲ್ ಇತ್ತು ನನ್ನೆಲ್ಲ ಕಮೆಂಟೆಡ್ ಮಲ್ಪಲೆ. ನಮ್ಮ ಕುಟುಂಬದಕ್ಲು ಪೂರ ಒಟ್ಟಿಗೆ ಸೇರ್ನು ಮನ್ನ ಒಂಜಿ ಮದಿಮೆ ಇಜ್ಜಿನ ಜಾತ್ರೆ ಆತಿ ಪಂಡ ಹಿರಿಯಕ್ಲು ಒಂಜಿ ಒಂಜಿ ಕಟ್ಟು ಮಲ್ತನ ಬಾರಿ ಎಡ್ಡೆ ವರ್ಷಗೊರ ಜಾತ್ರೆ ಮಲ್ತನ ಬಹುಶಃ ಕುಟುಂಬದಕ್ಲು ಪೂರ ಒಂಜೇ ಕಡೆಗೆ ಸೇರಿರಲ್ಲ ಅದುಪ್ಪು ಆ ಟೈಮ್ ಏತು ದೂರ ಇತ್ತಿನಕುಲ್ಲ ಬರ್ಪೇರು. ಕೆಲವೊಂದು ಸರ್ತಿ ಆಪುಜಿ ಐಕ್ ಪಂಡ್ರೆ ಆಪುಜಿ ದಾದ ಮಲ್ಪುನ ಅಂಚ ತುಲೆ ಮಾತ ಸೇರಿದೆ ಈ ಸರ್ತಿ. ಈ ಸರ್ತಿ ಅಂತೂ ಮಾತೆಲ್ಲ ಬೈದೇರು ಅಂಚ ಭಾರಿ ಖುಷಿ ಆದನು ಈ ಸರ್ತಿ ಜಾತ್ರೆಡು ಭಾರಿ ಖುಷಿ ಆದ್ರು. ಅವಳು ವಿಶ್ವನ ತನ್ನೆಲ್ಲ ವಿಶ್ವನ ತನ್ನೆ ನಿಕಲು ತೂದುಪ್ಪಾರ ಅರ್ನ ಭಾರಿ ರೀಲ್ಸ್ ಪೂರ ಮಸ್ತ್ ವೈರಲ್ ಆತನು. ಆರು ಈ ಸರ್ತಿ ಹುಷಾರಿತ್ತಿಜೇರು ಅಂಚ ಆರು ಜಾತ್ರೆ ಆತು ಬೈಜಾರು ಲಾಸ್ಟ್ ತನಿ ಮಾತ್ರ ಬೈದನು. ತುಲೆ ದಾದಾಪುರ ಇತ್ತನ ದಯಮಲ್ತ ಕಮೆಂಟೆಡ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನಿಕಲು ಮಸ್ತ್ ಜನ ತೂಪಾರ ಅಂಡ ಕಮೆಂಟ್ ಮಲ್ಪುಜಾರು ಬೊಕ ಸಬ್ಸ್ಕ್ರೈಬ್ಲ ಮಲ್ತೊಂಜಾರು ಸಬ್ಸ್ಕ್ರೈಬ್ ಮಲ್ತೊಲ್ಲೆ ದಾದ ಉಂಡ ಐಕ್ ತಲ ದುಡ್ಡು ಕಟ್ಟರೆ ಹಚ್ಚಿ ಇಂದು ತುಲೆ ಡೆಟ್ ಬತ್ತಿ ಪೋಯಿನ ಬಿನ್ನೇರು ಪಂಡ ದೊಡ್ಡಪ್ಪನ ಕಡೆತ ಪಪ್ಪನ ಅಣ್ಣನ ಕಡೆತ ಅರ್ನ ಮಗಲು ಮರ್ಮಲು ಪುಲ್ಯಲ್ಲು ಪೂರ ಬೈದೇರು ಅಕ್ಲು ಹೊರ ಇಡೆಟ್ ಬತ್ತು ಪೋಯಿನಿ ಮೂಲದಲ್ಲೇ ಅನು ಆಶು ಪೂರಿ ಪೂರ ಪೋಂದುಲ್ಲೇರು ಎನ್ನ ಸಬ್ಸ್ಕ್ರೈಬರ್ಸ್ ಜೆನ್ವಿನ್ ವ್ಯೂವರ್ಸ್ನೆಲ್ಲ ಪನ್ನುಲಿ ಅಕ್ಲು ಪಾಪ ಪೂರ ತೂಪೇರು ಅಂಚ ಅಕುಲ್ಲ ಪೋಂದುಲ್ಲೇರು ಒಟ್ಟು ಜಾತ್ರೆ ಬತ್ತಿರ ಅಕ್ಲು ಪೂರ ಪೋಂದುಲ್ಲೇರು. ಭಾರಿ ಬೇಜಾರು ಪೋನಾಗ ಅವರ ಬೇಜಾರು ಆಪುಂಡು ಬನ್ನಾಗ ಖುಷಿ ಆಪುಂಡು ಮತ್ತೆಲ್ಲ ಮೂಲ ಪ್ರೇಮನ್ನೆಲ್ಲ ಪೋಂದುಲ್ಲೆ ಜಸ್ಟ್ ಮಾತೆಲ್ಲ ಬತ್ತಿನಕಲು ಒಂದೆರಡು ದಿನ ಎಲ್ಲ ಇತ್ತೀರ ಒಂಜಿ ಭಾರಿ ಖುಷಿ. ಮುಲ್ಪಲ ತುಲೆ ಮುಲ್ಲ ಪೂರ ಪೋಂದುಲ್ಲೇರು ಮುಲ್ ಜಯ ಜಾಕಿ ಅಂಚ ಬೊಕ್ಕದಲ್ಲೇ ವಿಶ್ವನಾಥನ್ನೇ ಮುಲು ಪೋಂದುಲ್ಲೇರು ಅರ್ಲ ಆರ್ನ ಪೂರ ಬಗ್ಗೆ ನಿಕಲು ಮಸ್ತ್ ತೆರಿದಿಪ್ಪರು ತೂಯಿನಕ್ಲು ಪೂರ ಪಂಡ ಬಾಸ್ತು ಜೋಕರ್ ಆರು ಜೋಕರಂದೇ ಪನ್ನುಲಿ ಮಲ್ಲ ಎಂಗ್ಲ ಅರವಿಂದ ಬೋಳಾರರು ಆರು ವಿಶ್ವನಾಥನ್ನೇ ಪದ ಗೋರ ಭೂತಾನಿ ಒಂದು ತುಲೆ ನಮ್ಮ ವಿಷ್ಣುಮೂರ್ತಿ ನೆಮದಾನಿ ಆಟ ಇತ್ತನ ಪಂಡೆ I T ಯಶವಂತರ ಮುಲು ಗೋರ ಪುತ್ತನ್ನ ಪಾಠ ಪಾಡ್ದಿತ್ತಾರೆ ಅಂಚಾರಿ ಅವರ ಚೌಕಿ ಬೋದು ಬತ್ತೀನಿ ಚೌಕಿ ತೂನಗದಾದ ಎಂಕೊಂಥರ ಫ್ಯಾನ್ಸಿ ಸ್ಟೋರ್ ತುಯ್ಲೆ ಕಾಣು ಪೂರ ಭಾರಿ ಒಂಜಿ ಕ್ರಮದಂತೆ ಪೂರ ಅಕ್ಕಿಡ್ದಿತ್ತೇರು ತುಲೆ ಯಾರು ಅಕಲ್ನ ವೇಷಭೂಷಣಲಿನ ಪೂರ ಯಾನ್ ಮಸ್ತ್ ಜನ ನೆಟ್ಟು ಕೇಂದಿತ್ತೆ ಆಟೋದಿನ ಪಾಡೋಡ ಅಂದು ಏರ್ಲ ಪಾಡ್ಲೇಂದಲ ಪಂತುಜೇರು ಪಾಡೊಚ್ಚಿಂದಲ ಪಂತುಜೇರು ಬಹುಶಃ ಏರ್ಲ ಸರಿ ತೂತುಜೇರು ಲೆಕ್ಕ ಪೂರ ಅರೆ ಬರೆ ತೂತೆ ಪೋಪಿನಗಳು ಜಾಸ್ತಿ ಇಂದು ನಮ್ಮ ಯೂಟ್ಯೂಬರ್ಸ್ ಅಂತೂ ಕರೆಕ್ಟ್ ತೂಪುಜೇರು ದಾದಾ ಮಲ್ಪೆ ತುಲೆ ನಿನ್ನ ತೂವನಾಗ ಬಾರಿ ಶೋಕ್ ತೋಜುಂಡತೆ. ಜಾತ್ರೆ ಮುಗಿಂಡು ಜಾತ್ರೆ ಮುಗಿಂಡು ಬೊಕ್ಕ ಈ ಚಪ್ಪರನ್ನು ಪೂರ ದೆಪ್ಪಡತ್ತೆ ಚಪ್ಪರ ದೆತ್ತೊಂದುಲ್ಲೇರು ಚಪ್ಪರ ಪಾಡ್ರೆ ಅಂತೂ ಮಸ್ತ್ ಕಷ್ಟ ಆತಂಡು ಚಪ್ಪರ ದೆಪ್ಪರೆ ತಲ ಸುಲಭನೆ ಅಯ್ನ್ ಬೇಗ ಮಲ್ಪರೆ ಆತಂಡು. ನೆತ್ತ ಕಂಬುಲು ತುಲೆ ಅವು ಸಾಧಾರಣ ಎಂಗ್ಲ ಅಜ್ಜೆರ್ನ ಕಾಲೊಡ್ದು ಅವೇ ಕಂಬುಲಿನ ಪಾಡೊಂದುಲ್ಲ ಇನ್ನು ಪಂಡ ನಮ್ಮ ಚಪ್ಪರ ಪೂರ ಟ್ರೆಡಿಷನಲ್ ಅದೇ ನಮ್ಮ ಚ ನೆತ್ತಿ ತುಲೆ 8 ವರ್ಷ ಎಲ್ಲ ಜಾಸ್ತಿ ಅದುಪ್ಪು ಮಾರಿ ಗಟ್ಟಿ ಉಂಡಿತ್ತೆಲ್ಲ ತೊಂದರೆ ಇಜ್ಜಿ ಅವೇನೇ ಪಾಡೊಂದುಲ್ಲ ಇನ್ನು ಪಂಡ ಸಾಂಪ್ರದಾಯಿಕ ಚಪ್ಪರ ಅನ್ಪೇರು ನಮ್ಮ ಈ ಮಡಲ್ ಪೂರ ಪಾಡ್ದಿ ಬೊಕ್ಕ ಶಾಮಿಯಾನಲ ಪಾಡು ಅಂದು ತುಲೆ ಬರ್ಸ ಬರೋದುಂಡು ಪಾಕ ಸಮಯ ದಿಂಚಿ ಬರ್ಸನೇ ಇತ್ತಿಜಿ ಪಂಡ ಡಿಸೆಂಬರ್ ಬೊಕ್ಕ ಪೋಯಿನ ಬರ್ಸ 5 ಒಕ್ಕನೆ ಬೈದನ್ನು ತೋಜುದು ಇಂಚಿನ ಜನಕ್ಕಲೆ ಪಂಡ ದೊಂಬು ಬಂಡ 45 ಡಿಗ್ರಿ ಸೆಲ್ಸಿಯಸ್ ಈತ್ ಸಮಯಡ ಆತಿಜ್ಜಿ ನಮ್ಮ ಊರುಡು. ಈ ಸರ್ತಿ ಆತಲ ಆತನು ಪಂಡ ಈತ ಬರ್ಸ ಬೈದನತೆ ಒಂಜಿ 20 ನಿಮಿಷದ ಬರ್ಸ ಆಯ್ತನು ಆ 20 ನಿಮಿಷದ ಬರ್ಸ ನೀರು ಏತು ಪತ್ತು ಪೋತನು ಇಜ್ಜಿ ಅಣ ಒಂತ ಪೊರ್ತು ತೂದಾನಾಗ ಪಟ್ಟ ಪಸೆ ಇಜ್ಜಿ ಆತ ನೀರು ಒಯ್ತೊಂದು ಪೋತನು ನಮ್ಮ ಜ ಅಂಚನ ಭೂಮಿ ಏತು ಕಾಯ್ದು ಒಂತೆ ಬರ್ಸೊಂದು ತೂವೊಂದು ಬರ್ಕ. ತುಲೆ ಬರ್ಸ ಇತ್ತೆ ಉಂತುಂಡು ನೀರು ಒಂತೆ ಬರ್ತನಗ ತುಲೆ ಪಟ್ಟ ಪಸೆ ಇಜ್ಜಿ ತುಲೆ ನೆಟ್ಟೆ ಪೂರ ಒಂತೆ ಅವಲವಲು ಗುಂಡಿಡಿತ್ತಿನ ಮಾತ್ರ ಬೊಕ್ಕ ಪೂರ ಪೂರ ಆವಿ ಅದನ್ನು ತುಲೆ ಅಂಚನೆ ಏತು ಭೂಮಿ ಕಾಯ್ದನ್ನು ಒಂದು ತುಲೆ ನಮ್ಮ ಕುಕ್ಕುದ ಇತ್ತ ಕುಕ್ಕುದ ಸೀಸನ್ ಅತ್ತೆ ಕುಕ್ಕುಡು ದಾದಪುರ ಮಲ್ಪೊಲಿ ನಾನು ಆಂಪನ್ನ ಮಲ್ದೆ ಆಂಪನ್ನ ಮಹಾರಾಷ್ಟ್ರದೊಂಜಿ ರಿಫ್ರೆಶಿಂಗ್ ಡ್ರಿಂಕ್ ಪನ್ನುಲಿ ಆಮನಂಡ ಕುಕ್ಕುಂದತ್ತೆ ಕುಕ್ಕುದೊಂಜಿ ಜ್ಯೂಸು ಪಂಡ ಕಾಯಿ ಕುಕ್ಕುದ ಜ್ಯೂಸು ಕಾಯಿ ಕುಕ್ಕು ನಿಂಚ ಮಲ್ಪುನು ಯಾನವಿನ ಎಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಪಾಡ್ದೆ ತೈಮಲ್ ತೀರ್ಲ ತೂಯ್ಜರ್ನ ಇನ್ನು ಸರಿಯಾದ ಪಾಡ್ದೆ ನಿಕುಲ್ ಅವೇನು ಮಲ್ತದ ಪರ್ದು ಉಡ್ಲಿ ಒಂದು ಎಂಚ ಮಲ್ತಂದ ನಾನು ಬಾಯ್ಡ್ ಬರ ಪನ್ಪೆ ಉಂಡ ಅಂದನ್ನು ನಮ್ಮ ಕಾಯಿ ಕುಕ್ಕುನುಂಡತ್ತೆ ಕಟ್ಟು ಕಟ್ಟು ಮಲ್ತದ ನೀರಿಡು ಬೇಯ್ಪೌಡು 1 ಲೀಟರ್ ನೀರು ಒಂಜಿ 4-5 ಕುಕ್ಕುನ 1 ಲೀಟರ್ ನೀರು ಪಾಡ್ದು ಬೇಯ್ಪೌಡು ಐಕ್ ಒಂತೆ ಒಂಜಿ ಒಂಜಿ ಚಮಚ ಒಂಜಿ ಚಮಚ ಪುಡ್ಚಿ ಅರ್ಧ ಚಮಚ ಪೆಪ್ಪರ್ ಅರ್ಧ ಚಮಚ ಜೀರಿಗೆ ಬೊಕ್ಕ ಕಾಯಿ ಮುಂಚಿಲ ಪಾಡೋಲಿ ಇಜಿನ ಮುಂಚಿದ ಪುಡಿಲ ಪಾಡೋಲಿ ಒಂಜಿ ಅರ್ಧ ಚಮಚ ಇಜಿನ ಒಂಜಿ ಚಮಚ ಬೊಕ್ಕ ಸಕ್ಕರೆ ಪಾಡೋದು ನಿಕ್ಲೆ ಏತು ಚೀಪೆ ಕೂಡ ಆತು ಸಕ್ಕರೆ ಪಾಡೋದು ಅವು ಬೊಕ್ಕ ತ ಬೇಯ್ಪೋ ಬೇಯ್ಯೋಡು 15 ನಿಮಿಷ ಬೇಯ್ದಾದು ಐದು ಬೊಕ್ಕ ಅವಿನ ಒಂದು ಮಲ್ಪೊಡು ಎಂಚಿನ ಚಪ್ಪೆ ಹಿಡ್ದು ಬೊಕ್ಕ ಮಿಕ್ಸಿ ಪಾಡ್ದು ಕೊರಂಟನ್ ಪೂರ ಪುಂಟೋಡು ಶೋಕುಡಿ ಯಾನೈತೆ ಚೋಲಿ ದೆತ್ತು ಇತ್ತೆ ಚೋಲಿ ದೆತ್ತದು ಸುಲಭ ಆಪುನತಿ ಅತ್ತೆ ಬೊಕ್ಕ ಇನ್ನು ಬೊಕ್ಕ ಕೋಲ್ಡ್ ವಾಟರ್ಲ ಐಸ್ಲ ಪಾಡ್ನ ಅಂಡು ಶೋಕ ಆಪುಂಡು ಪರಿಹಾರ ಒಂದು ತುಲಿಂದು ನಮ್ಮ ತರಕಾರಿದ ಗಿಡ ಏನು ಅನಿ ತೊಯ್ಪದಿತ್ತತಿ ಒಂದು ತ ನೀರು ಪತ್ತುನ ತೊಯ್ಪಂದಿತ್ತೆ ಅಂಡ ಈ ಸರ್ತಿ ಜಾತ್ರೆ ಇತ್ತಿನ ದರ ಅಡಿ ಪಯರ್ನೇ ಆತಿ ಅಂಚ ಮಸ್ತ್ ಕ ದೈ ಪೂರ ಆತನ ಇಟ್ಟು ಆಯ್ತಾ ಕಳೆ ದೈ ನನ್ನ ಪೇರು ಗಿಡಕ್ಲು ಪೂರ ಮಸ್ತ್ ಬೆಳಿತನ ತುಲಿ ಅವಿನ ತಿಪ್ಪೆರ್ನೇ ಆತಿಜಿ ಈ ಸರ್ತಿ ಬೇಲೆ ಇತ್ತನತ್ತೆ ಮಸ್ತ್ ಪುರ್ಸೋತಿತ್ತೀಜಿ ಅಂಚ ಬದನೆ ಕೊಯ್ಕಂದು ಬರ್ತೀನಿ ಬದನೆ ತುಲಿ ಉಂಡು ಸಾಂಬಾರು ಗೆಡ್ಡೆ ಹಾಕೊಂಡು ಬದನೆ ಎಂಕ್ ಆತ ಇಷ್ಟ ಅಜ್ಜಿ ಅಕ್ಕಾಗಿ ಇಷ್ಟ ಉಂಡು ಆಯ್ತಾ ಕೊಯ್ಯೊಂದುಲ್ಲ ನಾಲೈನ್ ಒಂದಕ್ಕೆ ಒಂದು ಬೋನ್ಸಾಯಿ ದೈ ಪಂಡ ಒಂದು ಜಾಸ್ತಿ ಎತ್ತರ ಬದನೆ ನಿಜವಾದ ಮಸ್ತ್ ಒಂಜಿ 2-3 ಫೀಟ್ ಬರ್ಪುಂಡತ್ತೆ ಮಲ್ಲೆ ಒಂದು ಜಾಸ್ತಿ ಬೈದು ಇಜ್ಜಿ ಎಲ್ಲಿ ಪಂಡ 1 ಫೀಟ್ಲ ಅಜ್ಜಿ ಖಾಲಿ ಒಂದು ನವಿಲ್ದ ಬಾರಿ ಶಬ್ದ ಒಂದು ತುಲಿ ಮಲ್ಲೆ ಮಾತ್ರ ಬದನೆ ಮಾತ್ರ ಮಲ್ಲೆ ಉಂಡು ದೈ ಮಾತ್ರ ಬಜ್ಜಿ ಎಲ್ಲಿಯ ಬೊಕ್ಕ ದೈ ನಡ್ತಿನ ಒಂತೆ ಕೈತಲ್ ಕೈತಲ್ ಅದು ನಂಚವು ಒಂತೆ ಆತನಿ ಪ್ರಯೋಜನ ಹೆಚ್ಚಿ ಬೊಕ್ಕ ಐಕ್ ದಾದ ಪಾಡ್ದನ ತುಲಿ ಚೆಪ್ಪು ಪೂರ ಪಾಡ್ದನ ಈ ಅರೆಗಲ ಭಯಂಕರ ಅರೆಗಲ ಅತ್ತಿ ದುಂಬುದ ಪೆಟ್ಟು ಭಯಂಕರ ನೀರು ಒಯ್ತೊಂದು ಉಪ್ಪೊಡತ್ತ ಆಯ್ತು ನಿಕ್ ಐಕ್ ಪಡದ ಅವಿನ ಪಾಂಡ ಅವಿನ ಪಾಡ್ದ ನೀರು ಪಾಂಡ ಈ ಚೆಪ್ಪು ಪಾಡ್ದ ನೀರು ಪಾಂಡ ಮತ್ತೆ ಚೆಪ್ಪು ನೀರನ್ನು ಒಯ್ತೊಂಡು ಅವು ಎಡ್ಡೆ ಆಪುಂಡು ತುಲಿ ಐಕ್ ಪಡದ ಅಂಚ ಮಲ್ತದೆ ಒಂದು ತುಲಿ ಮತ್ತೆ ಬಜ್ಜಾಯ್ದ ಚೆಪ್ಪು ಬದನೆ ದೈದುಲೆಗೆ ನಿಕಲು ಈ ತೆಲ್ಯ ಬದನೆ ದೈ ತೂತಾರಂದು ಬನ್ನಿ ನಮ್ಮ ಬೋನ್ಸಾಯಿ ಪಂಡ ಬೋನ್ಸಾಯಿ ಪಂಡ ನಮ್ಮ ಮಲ್ಪುನತಿ ಅವಿನ ಕಟ್ಟು ಮಲ್ತದ ಆಯ್ತಾ ಬೇರ್ನು ಪೂರ ಕಟ್ಟು ಮಲ್ತು ಇಂಚ ಪೂರ ಮಲ್ಪು ಇರತ್ತೆ ಒಂದು ತಾಳ ಮಲ್ದಜಿ ಒಂದು ದಯ್ಯೇ ಆತ ಮಲ್ಲೆ ಮಲ್ಲೆನೇ ಆತೇಜಿ ದೈ ಅಂಚ ಬದನೆಡು ಮಸ್ತ್ ಮಲ್ಪೇರ ಆಪುನತಿ ಎಣ್ಣೆಗಾಯಿ ಬೊಕ್ಕ ಸಾಂಬಾರು ಬೇತೆ ಪೋಡಿ ಮಸ್ತ್ ಬಗೆ ಮಲ್ಪೇರ ಆಪುಂಡು ಕೆಲವರು ಮತ್ತು ಬದನೆ ಬಾರಿ ನಂಜಿ ನನ್ಪೇರು ಅಂಡ ಆಸ್ಪತ್ರೆಡು ಬದನೆ ನೀ ಕುರ್ಪೇರು ದಾಲ್ ತೊಂದರೆ ಹೆಚ್ಚಿ ಬೊಕ್ಕ ಮೂಲುಂದಿ ನಮ್ಮ ಕೆಂಬುಡೆಲ್ಲ ಕುಂಬುಡೆಲ್ಲ ಮಲ್ದ ಐಟ್ ನೆಟ್ ಜಾಸ್ತಿ ಕುಂಬುಡನೆ ಅಲ್ಲ ಏ ಕೆಂಬುಡನೆ ಅಲ್ಲ ಇನ್ನು ಐಟ್ ಆ ಒಂದು ಲೈನ್ ಆತಿ ಆತಿಚಿ ಬದನೆದ ಸಾಂಬಾರು ಮಲ್ಪುಗ